ನಮಸ್ಕಾರ ಮಾತೆರಿಗ್ಲ. ಇನಿ ಫ್ರೈಡೆ, ನಮನ ವೀಕೆಂಡ್, ನಮಕ್ ರಜೆ. ಅಂಡ ವೀಕೆಂಡ್ ಆದಿಲ್ಲ ನಮನ ದಾಲ ಪ್ಲಾನ್ ಇಜ್ಜಿ, ಪಿದೈ ಪೋಪಿನ ಅತ್ತಂಡ ಗ್ಯಾದರಿಂಗ್ ಪಾರ್ಟಿ ದಾಲ ಇಜ್ಜಿ, ಫುಲ್ ಬೋರಿಂಗ್. ದಾಯಪಂಡ ಮಾತೆರಿಗ್ಲ ಗೊತ್ತಿಪ್ಪುಲಕ ನಮ್ಮ ಜಿ ಸಿ ಸಿ ಪೂರ ವಾರ್ ಸಿಚುವೇಶನ್ ಉಂಡು. ಅಂಚ ಸೇ ನಮ್ಮ ನಮ್ಮನ ಸೇಫ್ಟಿಗೋಸ್ಕರ ಇಲ್ಲಡು ಪುಲೆ ಪಂತೆರ್. ಆಂಡಲ ನಮ್ಮ ಒಂಚೂರು ಒಂಚೂರು ಪೋಪ, ದೂರ ದೂರ ಪೋಂದಿಜ್ಜ. ಲಾಸ್ಟ್ ವೀಕ್ ಈದದ ಟೈಮ್ ಒಂತೆ ಪಿದೈ ಪೋದು ಬೈದ. ಬಟ್ ಇತ್ತೆ ಈ ವೀಕ್ ಒಂತೆ ಪಿರ ಜಾಸ್ತಿ ಅಪಿಲ್ಲಕ ತೋಜೊಂದುಂಡು. ಅಂಚ ಇಲ್ಲಡೆ ಉಲ್ಲ ನಮಕಂತೂ ಇಲ್ಲಡು ಕುಲ್ಲುಂಡ ಬೋರ್ ಪಂಡ. ದಯಪಂಡ ನಮ್ಮ ವೀಕೆಂಡ್ ಪೂರ ಮಸ್ತ್ ಪ್ಯಾಕ್ಡ್, ಪಾರ್ಟಿ ಗ್ಯಾದರಿಂಗ್ ಶಾಪಿಂಗ್ ದಾದಾಂಡಲ ಉಪ್ಪುಂಡು. ಇಲ್ಲಡಂತೂ ಕುಲ್ಲುಜ, ಮಸ್ತ್ ಬೋರ್ ಪಂಡ ಮಸ್ತ್ ಬೋರ್. ಅಂಚ ಅಂಚಿತ್ತ ಸಡನ್ ಕುಲ್ದಿಪ್ಪುನಾಗ ಎನ್ನ ಒಂದು ಕ್ಯಾಬಿನೆಟ್ ಫುಲ್ ಮೆಸ್ಸಿ ಆತುಂಡು. ಆ್ಯಕ್ಚುಲಿ ಮೆಸ್ಸಿ ಉಪ್ಪುಜಿ, ಎನ್ನ ಕ್ಯಾಬಿನೆಟ್ಸ್ ಪೂರ ಮಸ್ತ್ ಆರ್ಗನೈಸ್ಡ್ ಉಪ್ಪುನ. ಎಂಕ್ ಆರ್ಗನೈಸ್ಡ್ ಇಷ್ಟ. ದಾಯಪಂಡ ನಮಕ್ ಬೋಡಾನಾಗ ಥಿಂಗ್ಸ್ ಪೂರ ಪೋದು ಈಸಿಲಿ ಗೆಪ್ಪೊಲಿ ತಿಕ್ಕೊಂಡು. ಅಂಚನೆ ನಮ್ಮ ಕಣ್ಣದೆದುರು ತೋಜಿನ ನಮ್ಮ ಯೂಸ್ ಮಲ್ಪುವ, ಇಜಿಂಡ ಅವು ಹೈಡ್ ಮಲ್ತಿತ್ತು ನಾವು ಮೂಲೆಡೆ ಉಪ್ಪುಂಡು. ಅಂಚ ಅಂಚ ಇನಿ ಕ್ಲೀನ್ ಮಲ್ಪುಗ ಪಂದ್ ಡಿಸೈಡ್ ಮಲ್ದಿನಿ. ಇಂದು ಎನ್ನ ಬ್ಯಾಗ್ ದೀಪಿನ ಕ್ಯಾಬಿನೆಟ್. ಎಂಕ್ ಬ್ಯಾಗ್ ಪಂಡ ಮಸ್ತ್ ಕ್ರೇಜಿ, ಪಂಡ ಮಸ್ತ್ ಕ್ರೇಜಿ. ಎಂಕ್ ಪೋಯಿನವುಲು ಪೂರ ಬ್ಯಾಗ್ ತೋಜುನು. ಅಂಚ ಇತ್ತೆ ಪಂದತ್ತೆ ಎನ್ನ ಕಾಲೇಜ್ ಟೈಮ್ ದಿಂಚನೆ ಎಂಕ್ ಮಸ್ತ್ ಕ್ರೇಜಿ. ಅಂಡ್ ಮಸ್ತ್ ಬ್ಯಾಗ್ಸ್ ಯೂಸ್ ಮಲ್ದೆ ಅದಗಡ್ ದಿಂಚನೆ. ಇವನ್ ಎನ್ನ ಮಮ್ಮಿಗ್ಲ ಮಸ್ತ್ ಬ್ಯಾಗ್ ದ ಕ್ರೇಜ್, ರಡ್ಡ್ ಜನಕ್ಲ ಕ್ರೇಜ್ ಆದ್ ಬ್ಯಾಗ್ ದ ಕಲೆಕ್ಷನ್ ಮಸ್ತ್ ಆವೊಂದಿತ್ತಂಡು. ಅಂಡ್ ಆಯ್ನಾತ್ ಯಾನ್ ಊರು ಪೋಪಿನ ದುಂಬು ಮಸ್ತ್ ಡಿಸ್ಕಾರ್ಡ್ ಮಲ್ದೆ. ಪಂಡ ನಮ್ಮ ಮೂಲು ಚಾರಿಟಿ ಬಾಕ್ಸ್ ದೀಪೆರ ಐಕ್ ಪಾಡ್ದೆ. ಕೆಲವೇನು ಊರುಗು ಪತೊಂಪೋತೆ ಏರೆಗ್ಲ ಬೋಡಂಡ ಕೊರ್ರೆ ಪಂದ್. ಪಂಡ ಎಡ್ಡೆ ಇತ್ತಿನ ಬ್ಯಾಗ್ಸ್ ಲೈಕ್ ಯಾನ್ ಕೆಲವು ಯೂಸೇ ಮಲ್ದು ಇವನ್ ನೇಟ್ಲ ಸತ್ಯ ಪನ್ಪೆ ಕೆಲವು ಯೂಸ್ ಮಲ್ಪಂದಿನ ಉಂಡು. ಇವನ್ ಟ್ಯಾಗ್ ದೆ ಇಜ್ಜತ್ತನ ಐತ ಬ್ಯಾಗ್ ಇತ್ತಿನಲ್ಲ ಉಂಡು. ಅಂಚ ಗೆತೊಂಡು ಇಷ್ಟ ಆಯಿನ ಗೆತೊಂಡು. ನಮ್ಮ ದಾದಾಂಡಲ ಗೆತೊಂಡ್ರೆ ಅಂದ್ ಪೋನಾಗ ನಮಕ್ ಒವ್ಲ ಇಷ್ಟ ಆಪುಜಿ. ಯಾನ್ ಎಂಕ್ ಪೋಯಿನದಾಗ ಒವು ಇಷ್ಟ ಆಪುಂಡು ಅವೆನ್ ಕಲೆಕ್ಟ್ ಮಲ್ತ್ ದೀಪಿನಿ. ಅಂಚ ಅಂಚ ಎನ್ನ ಬ್ಯಾಗ್ ಕಲೆಕ್ಷನ್ ದಾದ ಮಾತ ಉಂಡು ಪಂಡದು ನಿಕ್ಲೆಗ್ಲ ತೋಜ ಇಲ್ಲಕ ಆಪುಂಡು. ಅಂಚನೆ ಎನ್ನ ಕ್ಯಾಬಿನೆಟ್ಲ ಕ್ಲೀನ್ ಆಪುಂಡು, ಆರ್ಗನೈಸ್ ಮಲ್ತ್ ದೀವೊಡು. ಏಪಲ್ ಆ್ಯಕ್ಚುಲಿ ಕ್ಲೀನ್ ಉಪ್ಪುಂಡು. ಇಂದು ಊರು ಪೋದು ಬತ್ತಿ ಬೊಕ್ಕ ಮಸ್ತ್ ಬಿಸಿ ಬಿಸಿ ಆಯ ಬೊಕ್ಕ ಒಂದು ವಾರದ ಪಂಡದು ದಾಲ ಮಂಡೆಗೆ ಪೋಂದಿಜ್ಜಾಂಡು. ಅಂಚ ದಾಲ ಮುಟ್ರೆ ಪೋದಿಜ್ಜಾನೆ ಅನ್ನ. ಸೊ ಇತ್ತೆ ಕ್ಲೀನ್ ಮಲ್ಪುಗ ಪಂಡದು ಮನಸ್ಸಾತುಂಡು ತೋಜಾವ. ಕೊನೆ ಜಾಸ್ತಿ ಸೇಮ್ ತುಲೆ ಇಂಚ ಉಂಡು. ಇಂದು ಏತು ಒಂಜಿ ರಡ್ಡ್ ಮೂಜಿ ನಾಲ್ ಐನ್ ಫುಲ್ ಐನ್ ರ್ಯಾಕ್ ಉಂಡು. ಐನ್ ರ್ಯಾಕ್ ಇಡ್ಲ ಉಂಡು. ಯಾನಿಕ್ಲೆಗ್ ಕೈತಡ್ಲು ತೋಜವೆ. ಇಂಚ ಇಂಚ ಮೆಸ್ ಆತುಂಡು. ಆಂಡ ಇಂಚ ಉಪ್ಪುಜಿ, ಇಂದು ಮಸ್ತ್ ಕ್ಲೀನ್ ಉಪ್ಪುಂಡು ಸತ್ಯ ಪನ್ಪೆ. ಬಟ್ ದಾದ ಮಲ್ಪುನು ಈ ಸಲ ಆತುಂಡು. ಅಂಚ ತುಕ ಸ್ಟಾರ್ಟ್ ಮಲ್ಪುಗ. ಪೂರ ಒಯ್ತು ಪಾಡೋಡು ಫಸ್ಟ್. ದಯಪಂಡ ಕ್ಲೀನ್ ಮಲ್ತದ ಬೊಕ್ಕ ದೀವರೆ ಆಪುಂಡು. ಯಾನ್ ಫಸ್ಟ್ ನಿಕ್ಲೆಗ್ ಓ ಉಂಡು ಅಂತ ತೋಜವೆ. ಆಯ್ತು ಬೊಕ್ಕ ಸೆಟ್ ಮಲ್ತದ ದೀಪ. ಅಂಚ ತೂಲೆನ್ನ ಬ್ಯಾಕ್ ಕ್ಯಾಬಿನೆಟ್ ದ ಅವಸ್ಥೆ ಪೂರಾ ಮೆಸ್ಸಿ ಉಂಡು. ಫಸ್ಟ್ ಮುರಣಿ ನಾನು ಯೂಸ್ ಮಲ್ತಿತ್ತ. ಈಗ ಡಸ್ಟ್ ಬ್ಯಾಗ್ ಇಲ್ಲ ಪಾಡ್ದಿತ್ತು ಅಂಚನೆ ದಕ್ಕದಿತ್ತು. ಒಂದು ಒಂದು ತೂದಿಪ್ಪರ್ ನಿಕ್ಕಲ್. ಒಂದು ಯಾನ್ ವೀಡಿಯೋ ಶೇರ್ ಮಲ್ದೆ ಇಂದು ಶಾಪಿಂಗ್ ಮಲ್ದಿನ ಅರ್ಮನಿ ಎಕ್ಸ್ಚೇಂಜ್ದ. ಮಸ್ತ್ ಇಷ್ಟ ಆತಿನ ಬ್ಯಾಗ್ ಶೋಪ್ ಉಂಟುಲೆ. ಒಂದು ತೂತರ್ ನಿಕಲ್. ಅಂಚ ಸೆಕೆಂಡ್ ಒಟ್ಟ ತುಲೆ ತುಲೆ ಒಂದು ಟಾಮಿ ಹೆಲ್ಫಿಗರ್ದ, ಟಾಮಿದ ಟಾಮಿ ಹೆಲ್ಫಿಗರ್ ಆಯ್ತಾ ಏನೋ ಪನ್ಪಿನಿ. ಟ್ಯಾಗ್ ಲಂಚನೆ ಉಂಟು ಬಟ್ ಯೂಸ್ ಮಲ್ದೆ ಇಂದು ಕೆಲವು ಸಲ. ಬಟ್ ಟ್ಯಾಗ್ ದಾಯಿಗೆ ಇಜ್ಜಿಂದು ಗೊತ್ತು ಜಂಕ್ ಶೋಪ್ ಉಂಟು. ನೆಕ್ಸ್ಟ್ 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 ಒಂದು ಬ್ಯಾಗ್. ಒಂದು ಎನ್ನ ಮಸ್ತ್ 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 ಫೇವ್ರೆಟ್. ಇನ್ನೊಂದು ಜಾನ ಏತ್ ಯೂಸ್ ಮಲ್ತೆ ಪಂಡ ಎಂಕೆ ಗೊತ್ತುಜಿ. ಆಫೀಸ್ಗೆ ಬೊಕ್ಕ ಊರುಗ್ಲ ಕೆಲವು ಸಲ ಪೋದು ಬೈದು. ನಂಗೆ ಮಸ್ತ್ ಇಷ್ಟ, ಮಮ್ಮಿಲ ಯೂಸ್ ಮಲ್ದೇರ್. ಮಸ್ತ್ ಶೋಕುಂಡು. ಇಂದು ಚಾಲ್ಸನ್ ಕಿದ್ದ ಒಂದು ಮೂಲೆ ಬಾರೆಂಡೆಗೆ ತೊಂದಿನಿ ಅನ್ನ. ಎನ್ನ ಫಸ್ಟ್ ಚಾಲ್ಸನ್ ಕಿದ್ ಬ್ಯಾಗ್ ಇಂದುವೆ. ಏಪ ಒಂಜಿ ಕೆಲವು ವರ್ಷ ಅಂಡ್ 2017 ಅಂದ್, 17 19 ಅದಾದ ನೈನ್ ಸಾರಿ 18 2018ಗೆ ತೊಂದಿನ ಒಂದು ಮೂಲೆ ನಮ್ಮ ಬಹರೇನ್ದ ಸಿಟಿ ಸೆಂಟರ್ ಒಂದು 2018 ಆ ಟೈಮ್ ಒಂದು ಲೇಟೆಸ್ಟ್ ಡಿಸೈನ್. ಬಟ್ ಇತ್ತ ಇಂದು ಒಂತೆ ಓಲ್ಡ್ ಅಂಡ್ ಶೋಕ್ ಉಂಟು, ಮಸ್ತ್ ಶೋಕ್ ಉಂಟು ಕಲರ್. ಒಂದು ನಮ್ಮ ಟ್ರೆಡಿಷನಲ್ ವೇರ್ಗ್ಲ ಪಾಡೊಲಿ, ವೆಸ್ಟರ್ನ್ಗ್ಲ ಪತ್ತೊಲಿ, ಮಸ್ತ್ ಶೋಕ್ ಉಂಟು. ಒಂದೊಂಜಿ ನೆಕ್ಸ್ಟ್ ಬ್ಯಾಗ್ ಒಂದು ಎಂಕ್ ಸಾಗರ್ ಸರ್ಪ್ರೈಸ್ ಅದು ಮದರ್ಸ್ ಡೇಗ್ ಗಿಫ್ಟ್ ಮಲ್ದೀನಿ. ಬಾರಿ ಶೋಕುಂಡು ಕಲರ್. ಉಂದುಲ ಬೆವರ್ಲಿ ಹಿಲ್ಸ್ ದ ಪೋಲೋದ. ಅಂಚ ನೆಕ್ಸ್ಟ್ ದ ನೆಕ್ಸ್ಟ್ ದ ನನೊಂಜಿ ಬ್ಯಾಗ್. ಇಂದು ನೇತ ಡಸ್ಟ್ ಬ್ಯಾಗ್ ಅತ್ತು. ಒಯ್ತು ಒಯ್ತ ಒಯ್ತು ಒಯ್ತ ಪಾಡ್ದಿತ್ತೇನೆ. ನಾನು ಯೂಸ್ ಮಲ್ದಿಜೆ. ಶೋಕುಂಡು. ಉಂದು ಯಾನ್ ಯೂಸ್ ಮಲ್ದಿಜೆ. ಮಸ್ತ್ ಶೋಕುಂಡು. ಇಂಚ ಓಪನ್ ಆಪುಂಡು. ವೆರಿ ನೈಸ್. ಒಂದು ಏನ ಒಂಜಿ ಬ್ರ್ಯಾಂಡ್ ಉಂಡು ಸಿಟಿ ಸೆಂಟರ್, ಎಂಚ ಮರತ್ ಪೋಂಡು, ಸೂಪರ್ ಚಿಕ್ ದಾದನ ಅವು ಬ್ರ್ಯಾಂಡ್ ಮಸ್ತ್ ಇಷ್ಟ ಅದಕ್ಕೆ ತೊಂದಿನಿ ಎಂಕ್. ಒಂದು ಅಕಲ್ನ ಬ್ರ್ಯಾಂಡ್ ಮಸ್ತ್ ಟ್ರೆಂಡಿಂಗ್ ಇತ್ತು ಒಂಜಿ ಟೈಮ್, ಅದಾಗೆ ತೊಂದಿನಿ. ಒಂಜಿ 2-3 ಇಯರ್ಸ್ ಆಂಡ ಪಂದ್. ಬಾರಿ ಶೋಕ್ ಉಂಡು. ಪಾರ್ಟಿ ಬೇರೆ ಪೂರ ಪತ್ತರೆ ಬಾರಿ ಲೈಕ್. ನೆಕ್ಸ್ಟ್ the ಒಂದು ನಿಕಲ್ಡ ಶೇರ್ ಮಲ್ದೆ ನಾನು already last year last year last year to last year 2024 ಎಂಕಲ್ ಸಾಯಿನ ಫೋರ್ತ್ ಬರ್ಡೇಗೆ ಮಲೇಷ್ಯಾ ಪೋದಿತ್ತ. ಅದಾಗ ಅಲ್ಪಗೆ ತೊಂದೀನಿ. ಅದು ಒಂಜಿ ಬಾರಿ ಕ್ಯೂಟ್ ಬ್ಯಾಗ್. ಹಿಂಗೆ ಮಸ್ತ್ ಇಷ್ಟ ಉಂಟುಲ್ಲ, ಮಸ್ತ್ ಶೋಕ್. ಅಂಚ ಒಂಜಿ ಬ್ಯಾಗ್ ಪೂರ ಕಚರ ಮಚರ ಉಂಡು. ಒಂದೇ ನಾರ್ಮಲ್ ಇದ್ದ ಬ್ಯಾಗ್ ಇಂದನ ಬ್ಯಾಕ್ ಪ್ಯಾಕ್ ಇದೆ. ಒಂದೊಂಜಿ ಬ್ಯಾಗ್ ಉಂಡು. ಒಂದೇನ ಬ್ರ್ಯಾಂಡ್ ನಿಂಕ್ಲ ಗೊತ್ತುಜೆ. ಮಮ್ಮಿ ತಂದಿನ. ಬಾರಿ ಶೋಕ್ ಉಂಡು ಮಾತ್ರ. ಪಾರ್ಟಿ ವೇರ್ಸ್ಗ್ ಪತ್ತರೆ ಮಸ್ತ್ ಲೈಕ್. ನೇತನೆ ಮ್ಯಾಚಿಂಗ್ ಸ್ಯಾಂಡಲ್ ಉಂಡೆ ನೋಡ, ಮಸ್ತ್ ಶೋಕ್ ಉಂಡು. ಓ ಔಟ್ಫಿಟ್ಗ್ಲ ಮ್ಯಾಚ್ ಆಪುಂಡು. ನೆಕ್ಸ್ಟ್ ಒಂದೊಂಜಿ ಒಂದು ಲೈಕ್ ಮಸ್ತ್ ಇಷ್ಟ. ನೇತ ಚೈನ್ ಉಂಡು. ಓಲ್ ಪಾಡ್ದೆ ಗೊತ್ತುಜ್ಜಿ ನಾಡುಡು. ನೇಕ್ ಚೈನ್ ಉಂಡು. ಇಂಚ ನಮಕ್ ಬೋಡಾಂಡ ಚೈನ್ ಪಾಡೊಲಿ, ಇಜಿಂಡ ಕಾಲು ಇಂಚ ಎಲ್ಲ ಪತ್ತೊಲಿ. ಇಂದು ಇಂಚ ವೆಸ್ಟರ್ನ್ ಔಟ್ಫಿಟ್ ಅತ್ತಂಡ ಪಾರ್ಟಿ ಅತ್ತಂಡ ಇಂಚ ಕ್ಯಾಶುವಲ್ ಪತ್ತೊಂಡಲ್ಲ ಮಸ್ತ್ ಲೈಕ್. ಬಾರಿ ಶೋಕುಂಡು ಕಲರ್. ನೆಕ್ಸ್ಟ್ the ಒಂದೊಂಜಿ ದಾದನ ಪೋಟ್ ಉಂಡು. ಎಂಕ್ ಏನೊಂದು ಗೊತ್ತುಜ್ಜಿ. ಒಯ್ ಒವ್ವ ಬ್ಯಾಗ್ ಉಲ್ಲ ಇದೆ ಪಂಡ ಅವು ಡಿಸ್ಕಾರ್ಡ್ ಮಲ್ದ ಬ್ಯಾಗ್ ಆಯ್ತಾ ಉಲ್ಲ ಇತ್ತಿನ ಪೌಚ್ ತೂತೀನಿ. ಒಂದು ಸಾಯಿನ ಎನ್ನ ಕ್ಯಾಪ್. ಒಂದು ಈ ಸಲ ನೆನಪುಪ್ಪು ನಿಕ್ಲೆಗ್ ಯೂನಿವರ್ಸಲ್ ಸ್ಟುಡಿಯೋ ಪೋಯಿನದಾಗೆ ತೊನ್ನ. ಬೊಕ್ಕ ಉಂದು ಲಾಸ್ಟ್ ಟೈಮ್ ಸಾಗರ್ನ ಪೆಪೆ ಜೀನ್ಸ್ ಶಾಪಿಂಗ್ ಆವೊಂದಿತ್ತು, ಅದಾಗ ಎಂಕಿಂದು ಇಷ್ಟ ಉಂಡು ಡೆನಿಮ್ದ ಒಂದೊಂದು ತೊಂದು. ಇಂದುಲ ಪೆಪೆ ಜೀನ್ಸ್ದ ಬಾರಿ ಶೋಕ್ ಉಂಡು ಡೆನಿಮ್ದ. ಅವಲ್ಲ ಎನ್ನ ಒಂದೆಟೆ ದೀದಿತ್ತೆ ಅನ್ನ ಬ್ಯಾಗ್ ಅಂತ ಗೊತ್ತಿದೆ. ನೆಕ್ಸ್ಟ್ ಬ್ಯಾಗ್ ಒಂದು ನಿಕಲ್ ತೂತರ ಅವು ಏನ ಒಂದು ಯಾನ್ ಈ ಸಲ ಸಿಂಗಾಪುರ ಪತ್ತೊಂಬ ದಿನ ಅವಲ ಯೂಸ್ ಮಲ್ದ ಅಂಚೆನೆ ಉಂಡು ಆಯ್ತಾ ಬ್ಯಾಗ್ ಪೂರ. ನೆಕ್ಸ್ಟ್ the ಒಂದುಲ ತೂತರ್ ನಿಕ್ಲ ಈ ಸಲದ ಸಿಂಗಾಪುರ್ ಹಾಲ್ಡ್ ಒಂದುಲ ಮಿನಿ ಬ್ಯಾಗ್ ಚಾರ್ಲ್ಸ್ ಆ್ಯಂಡ್ ಕೀತ್ದ. ಒಂದುಲ ಶೋಕ್ ಉಂಡು ಮಸ್ತ್. ಒಂದು ಬ್ಯಾಗ್ ಲಾಸ್ಟ್ ಟೈಮ್ ಯಾನ್ ಮಲೇಷ್ಯಾಡ್ಗೆ ತೊಂದಿನ ಚಾರ್ಲ್ಸ್ ಆ್ಯಂಡ್ ಕೀತ್ದ. ಒಂದು ಬ್ಯಾಗ್ ಅಂತೂ ಈ ಸಲ ಊರಿಗೆ ಪೋನಾಗ ಮಸ್ತ್ ಯೂಸ್ ಮಲ್ದೆ. ಅವುಲ ಎಂಕ್ಲ ಟ್ರಾವೆಲ್ ಮಲ್ಪನಾಗಂತೂ ಮಸ್ತ್ ಯೂಸ್ ಆತನ ಎಂಕ್. ಆ್ಯಕ್ಚುಲಿ ಏತ್ ಥಿಂಗ್ಸ್ ಪತ್ತುಂಡು ಹೊಂಡನೆ ಇಟ್ಟು ಪಾಡ್ನದು ಪತ್ತುಂಡು ಅಂಚ ಉಂಡು ಬ್ಯಾಗ್. ನೈಸ್, ಮಸ್ತ್ ಯೂಸ್ಫುಲ್. ಗೆತೊನ್ನೆ ಸಾರ್ ತಗೊಂಡು ಅಂಚ. ನೆಕ್ಸ್ಟ್ the ಒಂದೊಂಜಿ ಬ್ಯಾಗ್. ಉಂದು ಯಾನ್ ಕಮ್ಮಿ ಪತ್ತುನು ಡಿ ಕೆ ಎನ್ ವೈದ. ಉಂದುಲ ಮಸ್ತ್ ಶೋಕ್ ಉಂಡು. ಅದಾಗೊಂದು ಪೂರ ಟ್ರೆಂಡ್ ಇತ್ತೆ ಕಮ್ಮಿ ಯೂಸ್ ಮಲ್ಪುನು ಯಾನ್. ಆಫೀಸಿಗೆ ಪತ್ತೊಂದು ಪೋಲಿ ಶೋಕ್ ಉಂಡು. ನೆಕ್ಸ್ಟ್ the ಒಂದು ಪಾರ್ಟಿ ಬ್ಯಾಗ್. ಇಂದೆ ಯೂಸ್ ಮಲ್ದಿನೇ ಇಜ್ಜಿ ಇಂದುಲ ಗೆತೊಂದು ಒಂಜಿ ಒಂಜಿ ವರ್ಷ ರಡ್ಡ್ ವರ್ಷ ಆಂಡ ಅಂದ್. ಎಂಕಲ್ ಶಾಪಿಂಗ್ ಪೂರ ಪಿದೈ ಬೈದ, ಬಟ್ ಎಂಕೊಂತ ಎಕ್ಸ್ಪೆನ್ಸಿವ್ ತೋಜುಂಡು ಇಂದು ಬ್ಯಾಗ್. ಐಕೆ ಯಾನ್ ಬೊಡ್ಚಿ ಪಂದದ ಬತ್ತಿತ್ತೆ ಪಿದೈ. ಆಂಡ ಪಿರ ಸಾಗರ್ಲ ಸಾಯಿಲ ಪೋದು ಪಿರ ಪತೊಂಬೈದಿನಿ. ಶೋಕುಂಡು ಮಸ್ತ್. ದೆಪ್ಪುನೆಂಚ ಅಂದ್ಲ ಗೊತ್ತುಜಿ ಎಂಕ್. ಯೂಸ್ ಮಂತುಜಿ ನನಲ್ಲ ಅಂಚ ದೆಪ್ಪುನೆಂಚ ಅಂದ್ ಗೊತ್ತಾಯಿರ್ನ ಅಂತ ಪೊರ್ತಾಂಡು. ಇಂದು ಇಂಚ ಆ್ಯಕ್ಚುಲಿ ಇಂದು ಕ್ಲಿಪ್ ಉಂಡು ಇಂಚ. ಇಂದೆನ್ ತಿರ್ತ್ ಮಂತ್ ಇಂದು ಓಪನ್ ಆಪುಂಡು. ಬಾರಿ ಶೋಕುಂಡು ಇಂದುಲ. ಯೂಸ್ ಮಲ್ತುಜಿ ನನಲ್ಲ. ಕೆಲವು ಬ್ಯಾಗ್ ಉಂಡು ಯೂಸ್ ಮಲ್ಪಂದಿನ ಮಲ್ಪೊಡು. ಬಟ್ ಇತ್ತೆ ಈ ವಾರ್ದ ಪಂದು ಓಡೆ ಪೋಪಿಲ ಕಲೀಜಿ ಓಡೆ ಪತ್ತೊಂದು ಪೋಪಿನಿ ಯಾನ್ ಆಫೀಸಿಗೆ ಪತ್ತೊಂದು ಪೋಡು. ನೆಕ್ಸ್ಟ್ ದ ಬ್ಯಾಗ್ ಉಂದುಲ ಚಾರ್ಲ್ಸ್ ಆ್ಯಂಡ್ ಕೀತ್. ಒಂದು ಆ್ಯಕ್ಚುಲಿ ಎನ್ನ ಬ್ಯಾಗ್ ಅತ್ತ, ಒಂದು ಮಮ್ಮಿನ ಬ್ಯಾಗ್ ಆಯ್ತಾ. ಎನ್ನ ಸ್ಟ್ರಾಪ್ ಪೂರ ಉಂಡು ನೆಟ್. ಒಂದು ಮಮ್ಮಿನ ಬ್ಯಾಗ್. ಉಂದುಲ ಕಲರ್ ಶೋಕ್ ಉಂಡು ಮಸ್ತ್. ಉಂದುಲ Charles and Keith. Very nice. ಯಾಲ್ನ ಮಮ್ಮಿಲ ಮಸ್ತ್ ಇಂಚಿನ್ ಒಂತೆ ಪಂಡ ಈ ಸೈಜ್ ದ ಬ್ಯಾಗ್ ನೇರ್ದ ಯಾನೆ ಕಟ್ತೋಜೆ ಅತ್ತ ರೆಡ್ ದ ಚಾರ್ಲ್ಸ್ ಆ್ಯಂಡ್ ಕೀತ್ ಅಂಚಿನ ಪೂರ ಸೈಜ್ ಇತ್ತಂಡ ಯಾಲ್ನ ಆರ್ಲ ಶೇರ್ ಮಲ್ತ್ ಯೂಸ್ ಮಲ್ಪ. ಅರ್ನ ಬ್ಯಾಗ್ ಪೂರ ಯಾನ್ ಯೂಸ್ ಮಲ್ಪ. ಆಂಡ್ ಆರೆನ್ನ ಬ್ಯಾಗ್ ಲೈಕ್ ಇಂಚಿತ್ನ ಸೈಜ್ ಬೊಕ ಒಂತೆ ಮೀಡಿಯಮ್ ಇತ್ತಿನ ಅಂಚಿನ ಮಾತ್ರ ಯೂಸ್ ಮಲ್ಪುನು. ಎಂಕ್ ಓಲ್ ಆಪುಂಡು ಯೂಸ್ ಮಲ್ಪುನು. ಸೊ ರಡ್ಡ್ ಜನಲ ಶೇರ್ ಮಲ್ತುದು ಯೂಸ್ ಮಲ್ಪುನು. ಲಾಸ್ಟ್ ಟು ಲಾಸ್ಟ್ ಇಯರ್ ಬರ್ಡೇಗ್ ಸಾಗರ್ ಊರುಡ್ ಕೊಡ್ತೇನೆ ಆಲೆನ್ ಸೊಲ್ಲಿದ. ಓಕೆ ಶೋಕುಂಡು ಮಸ್ತ್. ಮನ್ಪಿನಿ ಥಿಂಗ್ಸ್ ಪಾಡ್ರೆ ಆಪುಂಡು ನೆಟ್. ನೈಸ್ ಕಲರ್ ಶೋಕುಂಡು. ಬೊಕ್ಕೊಂಜಿ ಇಂದು ಗೆಸ್ದ ಏನ ಪನ್ಪಿನಿ ಗೆಸ್ದ ಪೌಚ್ ಉಂಡು. ಇಂದೆಲ್ಲ ಯೂಸ್ ಮಲ್ದುಜ. ಒಂದು ಪೂರ ಇಂಚ ಬ್ಯಾಗ್ ಎಂಕ್ ಇಷ್ಟ. ಕ್ಲೋತ್ ಬ್ಯಾಗ್ಲ ಯಾನ್ ಏನ ಪನ್ಪಿನಿ ಬೀಚ್ ಪೂಲ್ ಇಜ್ಜಿಂಡ ಆಫೀಸ್ ದಾದಾಂಡಲ ಎನ್ನ ಪಾಡೊಂದು ಪೋರೆ ಇತ್ತಂಡ ಪಾಡೊಂದು ಪೋಪೆ. ಒಂದು ಪೂರ ಎಕ್ಸ್ಟ್ರಾ ಪೌಚಸ್ ಯೂಸ್ ಆಪುಜಿ. ಒಂದುಲ ಲಾಸ್ಟ್ ಏನ ಪನ್ಪಿನಿ ಏನ ಸಿಂಗಾಪುರ್ಗೆ ಏನ ಬ್ಯಾಗ್. ಇಂದು ಯೂಸ್ ಮಲ್ದೆ ಈ ಸಲ. ಅಂಚನೆ ಪಿರೊಂಜಿ ಬ್ಯಾಗ್ ಉಂಡು ಕಿನ್ಯ. ಇಂದು ಅಂತೂ ಮಸ್ತ್ ಯೂಸ್ ಮಲ್ದೆ ಯಾನ್. ಉಂದು ಆ್ಯಕ್ಚುಲಿ ಎಂಕ್ ಡೌಟು ಮ್ಯಾಂಗೋದನ ಅಂದ್. ಮ್ಯಾಂಗೋ ಓ ಓ ಬ್ರ್ಯಾಂಡ್ ಅಂದ್ ಗೊತ್ತುಜಿ ಎಂಕ್. ಒಲ್ತ ಗೆತೊಂದಿನಿ ಯಾನ್. ಮಸ್ತ್ ಶೋಕ್ ಉಂಡು. ಮಸ್ತ್ ವರ್ಷ ಆಂಡ್ ಇಂದೆಕ್. ಒಂಜಿ 10-13 ಇಯರ್ಸ್ ಆಂಡ ಅಂದ್. ಮಸ್ತ್ ಶೋಕ್ ಉಂಡು. ಪಾರ್ಟಿ ವೇರ್ ಪಂಡ ಸಾರಿಗ್ಲ ಯೂಸ್ ಮನ್ಪೊಲಿ, ಇಜ್ಜಿಂಡ ನಮ್ಮ ವೆಸ್ಟರ್ನ್ಗ್ಲ ಯೂಸ್ ಮನ್ಪೊಲಿ ಪಂಡ ಪಾರ್ಟೀಸ್ಗ್. Very nice. Next ಓ ನೆಕ್ಸ್ಟ್ ಬ್ಯಾಗ್ದ ಸ್ಟ್ರಾಪ್ ಮಾತ್ರ ಉಪ್ಪುನು. ಬ್ಯಾಗ್ ಆ್ಯಂಡ್ ಡಿಸ್ಕಾರ್ಡ್ ಮಲ್ದೆ ಪಂಡ ಐತ ಪೂರ ಸ್ಕಿನ್ ಪೀಲ್ ಆದಿತ್ತುಂಡು ಊರು ಪೋಪಿನ ತುಂಬ. ಒಂದು ಬ್ಯಾಗ್ ಸೂರಜನ್ನ ಗಜನ್ನ ಚಂದ್ರಸನ್ನ ಬೊಕ್ಕ ಜ್ಞಾನೇಶ್ ಅನ್ನ I think ಒಟ್ಟು ಸೇರ್ದು ಎಂಗ್ ನೆನಪಿಜ್ಜಿ ಸರಿ. ಅಕ್ಲು ಪೂರ ಒಟ್ಟು ಸೇರ್ದು ಎಂಕ್ ರಕ್ಷಾಬಂಧನ ಗಿಫ್ಟ್ ಮಲ್ದಿನಿ ಆಲ್ಡೋದ. ಬಾರಿ ಶೋಕ್ ಇತ್ತಂಡು ಬ್ಯಾಗ್ ಅಂತೂ. ಮಸ್ತ್ ಯೂಸ್ ಮಲ್ದೆ ಅವೇನು ಸ್ಪೆಷಲಿ ಆಫೀಸ್ಗೆ. ಅಂಚ ಐತ ಸ್ಟ್ರಾಪ್ ಉಂಡು. ಬೊಕ್ಕ ಉಂದೆಟ್ ಫುಲ್ ಎನ್ನ ಏನ ಮಾಡ್ತೀನಿ ಒಂದು ಒಂದು ಲೈಸಲ್ಲ ಸಿಂಗಾಪುರ್ಗೆ ತಂದಿನ ಬ್ಯಾಗ್. ಈ ಬಾಸ್ಕೆಟ್ ಫುಲ್ ಒಂದು ಏನ ಪನ್ಪಿನಿ ನಮ್ಮ ಟ್ರೆಡಿಷ್ನಲ್ ಡ್ರೆಸ್ಗೆ ಯೂಸ್ ಮಲ್ಪುನಂಚಿನ ಕ್ಲಚಸ್ ಅತ್ತಂಡ ಇಂಚಿತ್ತಿನ ಬ್ಯಾಗ್ ಸಾರಿಗೆ ಪೂರ ಪಾಡ್ರೆ ಹಾಕೊಂಡು. ಉಂದುಲ ಊರ್ದನೆ. ಆ್ಯಕ್ಚುಲಿ ಇಂದು ಯೂಸೇ ಮಂದುಜಿ ಯಾನ್. ರಾಜಸ್ಥಾನಡಿಗೆ ತಂದಿನಿ. ಒಂದು 3-4 ವರ್ಷ ಆಂಡ ಅಂದ್. ಬಾರಿ ಶೋಕು ಉಂಡು. ಫುಲ್ ಪರ್ಲ್ ಬತ್ತದ ಪಿಂಕ್ ಏನ ಪನ್ಪಿನಿ ಪೋಟ್ಲಿ ಬ್ಯಾಗ್. Very nice. ಉಂದೊಂಜಿ ಉಂಡು. ಇಂದು ಮಸ್ತ್ ಇಷ್ಟ. ಫುಲ್ ಏನ ಪನ್ಪಿನಿ ಫುಲ್ ಬೀಡ್ಸ್ ವರ್ಕ್ ನೆಟ್. ಒಂದು ರಡ್ಡ್ ಸೇಮ್. ಒಂದು ಗ್ರೀನ್ ಇಡ್, ಒಂದು ರೆಡ್ ಇಡ್. ಒಂದುಲ ಫುಲ್ ಬೀಡ್ ವರ್ಕ್ ಪೂರ ಉಂಡು. ವೆರಿ ನೈಸ್. ಆಂಡ ಬೊಕ್ಕ ಉಂದೊಂಜಿ ಉಂಡು. ಒಂದು ಈ ಸಲ ಯೂಸ್ ಮಲ್ತೀನಿ ನಾನು. ಲಾಸ್ಟ್ ಇಯರ್ ದಾಂಡಿಯ ಟೈಮ್ ಇಡೋದು ಅದನ್ನು. ಒಂದು ರಾಜಸ್ಥಾನ ಅಡುಗೆ ತಂದಿನ. ವೆರಿ ನೈಸ್. ಒಂದು ಎಂಕ್ ಆ್ಯಕ್ಚುಲಿ ನೆನಪಿಜ್ಜಿ ಓಲ್ ದಾದ ಪಂದ್. ಬಟ್ ಇಂದು ಎಂಡ ಒಂಜಿ 14-15 ಇಯರ್ಸ್ ಆಂಡ ಅಂದ್ ಗೆತೊಂದು. ಉಂದುಲ ಉಂಡು. ಅಂಚ ಬಾಸ್ಕೆಟ್ ಖಾಲಿ ಉಂಡು. ನೆಕ್ಸ್ಟ್ ಮೂಲು ತಿರ್ತಲ ಉಂಡು ಆಂಡ ವೀಡಿಯೋಡ್ ಬರೊಂದಿಜ್ಜ ಅಂದ್. ಒಂದು ಬ್ಯಾಗ್, ಒಂದು ಬ್ಯಾಗ್ ಎನ್ನ ಫಸ್ಟ್ ಮದರ್ಸ್ ಡೇ ಗಿಫ್ಟ್ ಮಲ್ದಿನ, ಬಾರಿ ಶೋಕುಂಡು. ಎಂಕಿಂದು ಪ್ರಿಂಟ್ಲ ಮಸ್ತ್ ಇಷ್ಟ. ಎಂಡ್ ಒಪ್ಪುನ ಮಾತ ಬ್ಯಾಗ್ಸ್ಲ ಎಂಕ್ ಇಷ್ಟನೇ. ಓಲ ಫೇವ್ರೆಟ್, ಎಕ್ಸ್ಟ್ರಾ ಫೇವ್ರೆಟ್ ಅಂಚ ಪೂರ ದಾಲೇಜಿದೆ ಬಟ್ ಪೂರಲ ಇಷ್ಟ ಬರ್ತದೆ ಗೆತೊನ್ನು ಅಂಚ. ಎಂಕೊಂದು ಓಲ್ಗೆ ತೊಂದಿನ ನೆನಪಿಜ್ಜಿ, ಬಟ್ ಶೋಕುಂಡು. ಮೇ ಬಿ ಮಾಲ್ಡೀವ್ಸ್ ಗೆತೊಂದಿನ ಅಂದ್ ನೆನಪಿಜ್ಜಿ ಸತ್ಯ. ಶೋಕುಂಡು. Very nice. Next next ಒಂದು ರಡ್ಡ್ ಎಚ್ ಎನ್ ಎಮ್ ದ ಬ್ಯಾಗ್ಸ್. ಒಂಜಿ ಏತ್ 4-5 ಇಯರ್ಸ್ ದುಂಬು ಏನ ಟ್ರೆಂಡ್ ಇಂದು ಬ್ಯಾಗ್ ಇತ್ತೆ ಆ್ಯಂಡ್ ಯೂಸೇ ಮಲ್ಪುಜೆ. ಜೂಟ್ ಬ್ಯಾಗ್ಸ್, ಜೂಟ್ ಏನ ಪನ್ಪೆರ್, ಲೈಕ್ ಬಾಸ್ಕೆಟ್ ಮೆಟೀರಿಯಲ್ ಉಪ್ಪುಂಡತ, ಎಂಕ್ ಗೊತ್ತುಜಿ ಎಕ್ಸಾಕ್ಟ್ಲಿ ದಾದ ಪನ್ಪೆರ್ ಅಂದ್, ಬಟ್ ಎಡ್ಡೆ ದಾಲ ಆತುಜಿ. ವೆರಿ ನೈಸ್. ಉಂದುಲ ಉಂದುಲ ರಡ್ಡ್ಲ ಎಚ್ ಎನ್ ಎಮ್ ದ ಬ್ಯಾಗ್ಸ್. ಅಂಚನೆ ದುಂಬು ಮಸ್ತ್ ಇಂಚಿನ ಸ್ಲಿಂಗ್ ಬ್ಯಾಗ್ಸ್ ಯೂಸ್ ಮಲ್ತೊಂದಿತ್ತೆ. ಮಾತೆರೆಗ್ಲ ಗೊತ್ತಿಪ್ಪು, ಇಂದು ಟ್ರೆಂಡ್ ಇತ್ತುಂಡು ಅದಗ ಪಂಡದು. ಒಂದು ಮಮ್ಮಿಗೆ ತೊಂದಿನ ಬ್ಯಾಗ್ಸ್ ಇನ್ನೊಂಜಿ ಪಿಂಕ್ ನೈನ್ ವೆಸ್ಟ್. ಉಂದುಲ ಮಸ್ತ್ ಬಣ್ಣ ಮಸ್ತ್ ಯೂಸ್ ಮಲ್ದೇನ ನೈನ್ ವೆಸ್ಟ್ ಬ್ಯಾಗ್. ಬೊಕ್ಕ ಒಂದೊಂಜಿ ಟೋರಿದ, ವೆರಿ ನೈಸ್. ಉಂದುಲ ಮಸ್ತ್ ಬಣ್ಣ ಮಸ್ತ್ ಯೂಸ್ ಮಲ್ದೆ ಇಂದೆನ್ ಪೂರ ಒಂಜಿ ಟೈಮ್ ಅಂಚ. ಎಂದು ಕೆಂಟಿಕೋಲ್ ಎಂದು ಏನ ಪನ್ಪಿನಿ ಪಾರ್ಟಿ ಕ್ಲಚ್. ಡೋರ ರಡ್ಡು ಸಲ ಅದನ್ನು ಯೂಸ್ ಮಲ್ತೆ ಅತ್ತೆ. ನೆಕ್ಸ್ಟ್ ನೆಕ್ಸ್ಟ್ ಉಂದೊಂಜಿ ಬ್ಯಾಗ್. ಉಂದುಲ ಮಸ್ತ್ ಯೂಸ್ ಮಲ್ದೆ. ಏನ ಪನ್ಪಿನಿ, ಐತ ಕಲರ್ ಅಂತ ಫೇಡ್ ಆವೊಂದು ಬೈದುಂಡು. ಒಂದು ಗುರುವಣ್ಣೆ ಕೊಡ್ತೀನಿ ಎಂಕ್ ಒಂಜಿ ರಕ್ಷಾಬಂಧನಗ್, ಓ ಇಯರ್ದ ಅಂದ್ ಗೊತ್ತುಜ್ಜಿ. ಆಲ್ಡೋದ ಬ್ಯಾಗ್ ಮಸ್ತ್ ಶೋಕುಂಡು. ಅಂಚನೆ ಪಿರೊಂಜಿ ವೈಟ್ ಬ್ಯಾಗ್ ಉಂಡು. ಇಂದು ರೆಗ್ಯುಲರ್ ಬ್ಯಾಗ್. ಇಂದು ಎಂಕ್ ಗೊತ್ತುಜ್ಜಿ ಒಲ್ಪಗೆ ತೊಂದಿನಿ ದಾದ ಪಂದ್. ಒಂದು ಮಮ್ಮಿ ಕಂದಿನಿ. ಉಂದುಲ ಉಂದುಲ ಎಂಕ್ ಬ್ರ್ಯಾಂಡ್ ಗೊತ್ತುಜ್ಜಿ. ಆರ್ಲ ಕೆಲವು ಸಲ ಅವು ಇಷ್ಟ ಅವು ಕನಪೆರ್. ಪಿಂಕ್ ಕಲರ್ ಶೋಕುಂಡು. ಉಂದೊಂಜಿ ಉಂಡು ಪರ್ಲ್ದ. ನಿಕ್ಲ್ ಈ ಸಲ ಯಾನ್ ವೀಡಿಯೋಸ್ ಪಾಡ್ದಿನೇಟ್ ತೂದಿಪ್ಪರ್. ಶಮ್ಮುನ ಮದ್ಮೆದೇಟ್ ಎಂಕ್ ಮಸ್ತ್ ಇಷ್ಟ, ಅದಕ್ಕೆ ತೊಂದಿನಿ. ಉಂದು ದಾದ ಪಂಡ, ಎಂಕುಲು ದಿಯಾನ ಬರ್ಡೇಗ್ ಡ್ರೆಸ್ ಗೆತೊಂಡ್ರೆ ಪಂಡದು ಒಂಜಿ ಸಿಟಿ ಸೆಂಟರ್ಗೆ ಒಂಜಿ ಶಾಪಿಗೆ ಪೋದಿತ್ತೆ. ಯಾನ್ ಶೇರ್ ಮಲ್ದೆ ವೀಡಿಯೋಡು. ಆ್ಯಕ್ಚುಲಿ ಇದು ಕಿಡ್ಸ್ ಕಲೆಕ್ಷನ್ ಹಿಡ್ದು ಕಂದಿನಿ, ಬಟ್ ನಮಕ್ಲ ಯೂಸ್ ಮನ್ಪೊಲಿ. ಸ್ಪೆಷಲಿ ಇಂಚ ಯಾನ್ ಅವು ಬ್ಲ್ಯಾಕ್ ಔಟ್ಫಿಟ್ ಪಾಡ್ದಿತ್ತೆ, ಐತ ಮಿತ್ಲ ಬಾರಿ ಲೈಕ್ ಪೋಪುಂಡು. ಇಜ್ಜಿಂಡ ಪ್ಲೇನ್ ದಾದಂಡಲ್ಲ ಔಟ್ಫಿಟ್, ಈವನ್ ಸಾರಿದ ಒಟ್ಟುಗಲ್ಲ ಪತೊಂಡ್ರೆ ಮಸ್ತ್ ಮಸ್ತ್ ಬಣ್ಣ ಮಸ್ತ್ ಲೈಕ್ ತೋಜುಂಡು. ಫುಲ್ ಪರ್ಲ್ಡ್ ಮಂದಿನ, ವೆರಿ ನೈಸ್. ಬೊಕ್ಕ ಒಂದೊಂಜಿ ಬ್ರೌನ್ ಬ್ಯಾಗ್ ಉಂಡು. ಉಂದುಲ ಮಸ್ತ್ ಕಮ್ಮಿ ಯೂಸ್ ಮಲ್ದಿನಿ, ಮಲ್ದೆ ಅಂಚ. ಶೋಕುಂಡು ಕಲರ್. ಉಂದೊಂಜಿ ಉಂಡು, ಉಂದು ಎಂಕ್ ಮಸ್ತ್ ಇಷ್ಟ. ಉಂದುಲ ಪಾರ್ಟಿ ಕ್ಲಚ್, ಮಸ್ತ್ ಶೋಕುಂಡು ಅಂಚ. ಉಂದೊಂಜಿ ಗೆಸ್ಸದ ಬ್ಯಾಗ್ ಉಂಡು. ಉಂದುಲ ಒಂತೆ ಯೂಸ್ ಮಲ್ದೇನ ಗೆಸ್ಸದ, ಶೋಕುಂಡು. ಬೊಕ್ಕದಾದ ಸಾಯಿನ ಪೌಚ್, ಓ ಎನ್ನ ಎನ್ನ ವಾಲೆಟ್ ಉಂಡು. ಒಂದು ರಡ್ಡ್ ನನೊಂಜಿ ಇತ್ತುಂಡು, ಗೊತ್ತುಜ್ಜಿ, ಓಲ ಮಿಸ್ ಮಲ್ತದಿತ್ತೆ. ಒಂದು ನೈನ್ ವೆಸ್ಟ್ದ. ಒಂದು ಯೂಸ್ ಮಲ್ತದ ಪೂರ ಸೈಡ್ ಪೂರ ಒಂತೆ ಪೋರ್ ಆತುಂಡು. ಶೋಕುಂಡು ಉಂದುಲ. ಬೊಕ್ಕೊಂಜಿ ಬೊಕ್ಕೊಂಜಿ ಎಲ್ವಿದ. ಇಂದೆನ್ ಯಾನ್ ಆತ್ ಯೂಸ್ ಮಲ್ತೊಂದಿಜ್ಜಿತ್ತೆ. ಇಂದು ಮಸ್ತ್ ಓಲ್ಡ್ ಮಾಡೆಲ್ ಎಲ್ವಿದ, ಎಂಕ್ ಮಸ್ತ್ ಇಷ್ಟ, ಶೋಕುಂಡು ಅಂಚ. ಉಂದು ಎಂಕಲ್ನ ಸಾಗರ್ನ ವಾಲೆಟ್. ಅರೆಗೆ ಯಾನ್ ಟಾಮಿದ ವಾಲೆಟ್ ಕೊಡ್ತೀನಿ. ಏತ್ ಸಮಯ ಉಂಡು ಆಣ, ಕೆಲವು ವರ್ಷನೇ ಉಂಡು. ಶೋಕುಂಡು. ಆರ ಅದು ಯೂಸೇ ಮಲ್ತಿರ್ತಲ್ಲ, ಎಷ್ಟು ಶೋಕುಂಡು. Very nice. Okay, ನನದಾದ ನನ್ನ ಕಿನ್ನಿ ಕಿನ್ನಿ ಬ್ಯಾಗ್ಸ್ ಉಂಡು, ಅವು ಗೆತ್ತುಜಿ, ಅವು ಓಲ್ಡು ಆ್ಯಕ್ಚುಲಿ. ಅಂಚನೆ ಮೂಲು ತಿರ್ತ್ ಕೆಲವು ಬ್ಯಾಗ್ ಉಂಡು. ನನೊಂಜಿ ಬ್ಯಾಗ್, ಒಂದು ಎನ್ನ ಫಸ್ಟ್ ಗೆಸ್ ಬ್ಯಾಗ್. ಐತ ಉಲಾಯಿ ಪೂರ ಸ್ಟಫ್ ಮಲ್ತಿತ್ತೆ ಪಂಡ, ಉಂದು ಪೂರ ಇಂಚ ನಮ್ಮ ಏನ ಪನ್ಪಿನಿ ಕ್ಲೋತ್ ಬ್ಯಾಗ್ಸ್ ಉಂದುಲ ಎಂಕ್ ಇಷ್ಟ ದಾಯೆ ಪಂಡ ನಮ್ಮ ಪೂಲ್ ಬೀಚ್ ಪೂರ ಪೋನಾಗ ಯೂಸ್ ಆಪುಂಡು. ಉಂದೊಂಜಿ ಗೆಸ್ದ ಬ್ಯಾಗ್. ಉಂದು ಪೂರ ಸಾಯಿನ ಸಾಯಿನ ಮಿತ್ತುಲ ಉಂಡು ಆ್ಯಕ್ಚುಲಿ ಪೊಸತ್ ಯೂಸ್ ಮಲ್ಪಂದಿನ ಉಂದು ಸಾಯಿನ ಏನ ಪ್ಲೇ ಮನ್ಪೆರೆ ಪೋನಾಗ ಅತ್ತುಂಡ ಓಡೆಂಡಲ ಪೋನಾಗ ಇಂಚ ಪತ್ತೊನ್ವೆ. ಬೊಕ್ಕ ಕೆಲವು ರ್ಯಾಂಡಮ್ ಇಂಚ ಏನ ಪನ್ಪಿನಿ ಪಾಸ್ಪೋರ್ಟ್ ಹೋಲ್ಡರ್ ಉಂದು ಕೆಲವು ಉಂಡು. ಬೊಕ್ಕ ಡಸ್ಟ್ ಬ್ಯಾಗ್ಸ್ ಇಂದು ಪೂರ ಎನ್ನ ಬ್ಯಾಗ್ ಡಸ್ಟ್ ಬ್ಯಾಗ್ಸ್ ಹೊಯ್ಕ್ಲ ಡಸ್ಟ್ ಬ್ಯಾಗ್ಸ್ ಪಾಡ್ದು ಜಿತ್ತ ಎನ್ನ ಮೆಸ್ಸಿ ಮೆಸ್ಸಿ ಅದು ಇತ್ತೆ ಪಾಡ್ದು ಇವುಡು ಕ್ಲೀನ್ ಮಂತಿ. ಬೊಕ್ಕ ಉಂದು ರಡ್ಡ್ ಬ್ಯಾಗ್ ಉಂದು ಯಾನ್ ಥೈಲ್ಯಾಂಡ್ ಗೆತೊಂದಿನ ಒಂಜಿ ಸಲನ ರಡ್ಡ್ ಸಲನ ಅದನ್ನು ಯೂಸ್ ಮಲ್ದೆ ಅದಾಗ ಆತೆ ಒಂದು ಆಡ ಯೂಸ್ ಮಲ್ದೆ ಅನ್ ಲ್ಯಾಪ್ಟಾಪ್ ಅದೊಂಡೆಲ್ಲ ಪಾಡೊಂದು ಪೋರೆ ಯೂಸ್ ಆಪುಂಡು ಅಂಚ ಪಂದ್ ಯೂಸ್ ಮಲ್ದೆ ಬರ್ಲ ಆಯ್ಕೊಂಡು. ಒಂದು ಕರ್ಪೀಸ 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 ದಾದ ಎಂಕ್ ಗೊತ್ತುಜ ಐತ ಪ್ರೊನೌನ್ಸಿಯೇಷನ್ ದಾದ ಪಂಡದ ಜುಫೇರ್ಡ ವಾಯ್ಸಸ್ ಮೋಲ್ಡ್ ನೇತ ಶಾಪ್ ಇತ್ತುಂಡು ಬಟ್ ಇತ್ತೆ ತೋಜಿ ಬಂದ್ ಮಲ್ದೆರ್. ಬ್ಯಾಕ್ ಪ್ಯಾಕ್ ಉಂದುಲ ಸಾಗರ್ ರ್ಯಾಂಡಮ್ ಅದು ಕಂದಿನ ಇಷ್ಟ ಆದ ಶೋಕುಂಡು. Next the bag next the bag ಉಂದು ಎಂಕ್ ಮಸ್ತ್ ಮೆಮೊರೇಬಲ್ ಬ್ಯಾಗ್. ಉಂದು ಬೊಕ್ಕೊಂಜಿ ನನೊಂಜಿ ಉಂಡು ಯಾನ್ ತೋಜವ ಉಂಡು ಅಂದ್ ತಿರ್ತ್ ಉಂಡು. ಉಂದು ಸಾಯಿನ ಡೈಪರ್ ಬ್ಯಾಗ್ ಅದು ಯೂಸ್ ಮಲ್ತೊಂದಿತ್ತೆ ಆ್ಯಕ್ಚುಲಿ. ಇಂದು ಇಂಚ ಟ್ರಾವೆಲ್ ಬ್ಯಾಗ್ ಬಟ್ ಸಾಯಿ ಕಿನ್ನಿ ಉಪ್ಪುನಾಗ ಅಂಚಿಂಚಿ ಪೋನಾಗ ಅತ್ತಂಡ ಟ್ರಾವೆಲ್ ಮಲ್ಪುನಾಗ ಒಂದು ಬ್ಯಾಗ್ ಬೊಕ್ಕೊಂಜಿ ಬ್ಯಾಗ್ಲ ಉಂಡು. ಒಂಜಿ 2-3 ಇಯರ್ಸ್ ಮುಟ್ಟ ಆಗಿ ಯಾನ್ ಇಂದು ಬ್ಯಾಗ್ ಯೂಸ್ ಮಲ್ದೆ. ಸ್ಟೀವ್ ಮ್ಯಾಡನ್ದ ಏತ್ ಥಿಂಗ್ಸ್ಲ ಪತ್ತುಂಡು ಸ್ಪೆಷಲಿ ಆಯ್ನ ಬಾಟಲ್ಸ್ ಬೊಕ್ಕ ಪಂಡ ಬಾಲೆದ ದಾದ ಥಿಂಗ್ಸ್ ಉಪ್ಪುಂಡು ಡೈಪರ್ ಬ್ಯಾಗ್ ಉಪ್ಪುನ ಅವು ಪೂರ ಲಾಯ್ಕ್ ಅದು ಪಂಡ ಫಿಟ್ ಫಿಟ್ ಆವೊಂದಿತ್ತಮ್ನೆ ಈ ಬ್ಯಾಗ್ಡ್. ಸೊ ಇಂದು ಈ ಮಲ್ಲ ಉಂಟುಲೆ ಬಟ್ ಟ್ರಾವೆಲ್ ಪೂರ ಆನಾಗ ಬ್ಯಾಕ್ ಪ್ಯಾಕೆ ಬೆಟರ್ ಆಂಡ ಇಂಚಿತ್ನಲ್ಲ ಯೂಸ್ ಆಪುಂಡು ಫುಲ್ ಡಂಪ್ ಮನ್ಪೆರೆ ಈಸಿ. ನೆಕ್ಸ್ಟ್ the bag ಯಾನ್ ಪಂಡೆತ ಒಂದು ಬ್ಯಾಗ್ ಸಾಯಿನ ಡೈಪರ್ ಬ್ಯಾಗ್ ಇಂದು ಆ್ಯಕ್ಚುಲಿ ಭಾಳ ಶೋಕುಂಡು. ಇಂದು ಜೂನಿಯರ್ಸ್ ನನಗೆ ತೊಂದಿನಿ ಯಾನ್ ಅದಾಗ ಪಂಡ ಐಟ್ ಪೂರ ಕಂಪಾರ್ಟ್ಮೆಂಟ್ಸ್ ಪೂರ ಉಂಡು ಉಲ್ಲ ಬಾರ್ ಲೈಕ್ ಉಂಡು ಮಸ್ತ್ ಯೂಸ್ ಮಲ್ದೆ ಇಂದುಲ ಇದ ಶೋಕುಂಡು ಇಂದುಲ ಕಲರ್ ವೆರಿ ನೈಸ್. ಒಂದೊಂಜಿ ಸಾಯಿನ ಬ್ಯಾಗ್ ಸಾಯಿನ ಅಮ್ಮಮ್ಮ ಕಂದಿನ. ನೆಕ್ಸ್ಟ್ ನೆಕ್ಸ್ಟ್ the bag ಉಂದುಲ ಮಸ್ತ್ ಯೂಸ್ ಆತುಂಡು ಕೆಲ್ವಿನ್ ಕ್ಲೀನ್ ಇಂದುಲ ಫುಲ್ ಬ್ಲ್ಯಾಕ್ ಮಸ್ತ್ ಸ್ಪೇಸ್ ಉಂಡು. ಟ್ರಾವೆಲ್ ಆನಾಗಂತೂ ಮಸ್ತ್ ಯೂಸ್ ಆತುಂಡು ಎಂಕ್ಲೆಗ್ ಟ್ರಾವೆಲ್ ಫ್ರೆಂಡ್ಲಿ ಇಂದು ಲೈಕ್ ಆಪುಂಡು ಪೂರ ಡಂಪ್ ಮನ್ಪೆರೆ ಮೇನ್ ಬೋಡಿ ಪುಂಡು ಟ್ರಾವೆಲ್ ಆನಾಗ ಪೂರ ಪಾಡ್ರೆ ಅಂಚ. ನನೊಂಜಿ ಬ್ಲೂತ ಇತ್ತುಂಡು ಸೇಮ್ ಬ್ರ್ಯಾಂಡ್ದ ಅವು ಯೂಸ್ ಮಲ್ತ್ ಮಲ್ತದ ಹಾಳಾಂಡು ಸೇಮ್ ಕೆಲ್ವಿನ್ ಕ್ಲೀನ್ದಾನೆ ಅವು ಡಿಸ್ಕಾರ್ಡ್ ಮಲ್ದ. ಒಂದು ಲೀ ಕೂಪರ್ದ ಡೆನಿಮ್ದ ಕ್ಯಾರಿ ಬ್ಯಾಗ್ ಪಂಡ ಟ್ರಾವೆಲ್ ಮಲ್ಪುನ ಪತ್ತುನ ಅವು ಲಾಂಡ್ರಿ ಕೊಡ್ದು ಹಾಕದ್ ಬೈದಂಡು. ಉಂದು ಪೂರ ಸಾಯ ಒಂದು ಸಾಯಿನ ಸ್ಕೂಲ್ ಬ್ಯಾಗ್ ಯೂಸ್ ಮಲ್ದುಜಿ ಆಯ್ನ ಅಮ್ಮಮ್ಮ ಕಂದಿನ ಅವಳು ಅಂಚನೆ ಉಂಡು. ಉಂದುಲ ಸಾಯಿನ ಸ್ಕೂಲ್ ಬ್ಯಾಗ್ ಸ್ಕೆಚರ್ಸ್ದ ಯೂಸ್ ಮಲ್ದುಜಿ ದಾಯೆ ಪಂಡ ಆಯ್ನ ಸ್ಪೈಡರ್ ಮ್ಯಾನ್ ಬ್ಯಾಗ್ ಕೊನೊಪಿನಿತ್ತೆ ಆಗ ಅವೇ ಇಷ್ಟ ಇತ್ತೆ ಈ ಸಲ ಸ್ಕೂಲ್ ಸ್ಟಾರ್ಟ್ ಆಂಡ ದೇವೆರ್ ದಯಟ್ ಯೂಸ್ ಮನ್ಪೊಲಿ ಇಜ್ಜಿಂಡ ಆನ್ಲೈನ್ ಕ್ಲಾಸ್ ತೂಕ ಅಂಚ ಅವು ಆಂಡ್ ಬೊಕ್ಕ ದಾದ ಬೊಕ್ಕ ಕೆಲವು ಅಲ್ಪ ಮುಲ್ಪ ಉಂಡು ಕೆಲವು ಅಲ್ಪಲ ಉಂಡೆ ಡೌನ್ ಬ್ಯಾಗ್ ಅಂಚ. ನೆಕ್ಸ್ಟ್ the ಒಂದು ಬ್ಯಾಗ್ ಗೆಸ್ದ ಮಸ್ತ್ ಶೋಕ್ ಉಂಡು ಕಲರ್ ಬೊಕ್ಕ ಇವನ್ ಏನಾಯ್ತ ಟೆಕ್ಸ್ಚರ್ಲ ಮಸ್ತ್ ಲೈಕ್ ಉಂದುಲ ಮಸ್ತ್ ಯೂಸ್ ಮಲ್ದೆ ವೆರಿ ನೈಸ್. ಗೆಸ್ the bag the quality ಮಸ್ತ್ ಎಡ್ಡೆ ಉಪ್ಪುಂಡು ಆ್ಯಕ್ಚುಲಿ ಸ್ಪೆಷಲಿ ಬ್ಯಾಕ್ ಪ್ಯಾಕ್ ದ ಪೂರ ಎಂಕ್ ಮಸ್ತ್ ಇಷ್ಟ. ಅಂಚ ಅಂಚ ಪೂರ ಒಯ್ತು ಪಾಡ್ದಿತ್ತೆ ನಾನು ಒಂದು ಏನೋ ಸೆಟ್ ಮಲ್ಪೆರೆ ಒಂಜಿ 1 ಅವರ್ ಬೋಡ ಅಂದ ಎಂಕ್ ಯಾನ್ ನಿಕಲ್ಡ ಸೆಟ್ ಪೂರ ಮಲ್ತದ ಅದು ಎಂಚ ಸೆಟ್ ಮಲ್ತೆ ಅಂತ ತೋಜಾವೆ ದಾಯೆ ಪಂಡ ಸೇಮ್ ಎಂಚ ಇತ್ತನ ಅಂಚೆನೆ ದೀಪಿನಿ. ಅವು ತಿರ್ತು ಮಿತ್ತಾದಿತ್ತಿನ ಅಂತ ಸೆಟ್ ಮಲ್ತ್ ದೀವೊಡು ಅಂಚ ಅಂಚನೆ ಕೆಲವು ಬ್ಯಾಗ್ಸ್ ಅಲ್ಪ ಮುಲ್ಪ ಉಂಡು ಇಂಕ ತಿಕ್ಕಣ ನಿಕ್ಲ್ಡ ಶೇರ್ ಮಲ್ಪುವೆ. ಬೊಕ್ಕ ಮಮ್ಮಿಡಲ ರಡ್ಡ್ ಬ್ಯಾಗ್ ಉಂಡು ಎಮ್ ಕೆದ ಅವ್ಲೈನ್ ನೆಕ್ಸ್ಟ್ ವೀಡಿಯೋ ಮಿನಿ ಶೇರ್ ಮಲ್ಪುವೆ ಡಿಸೈನ್ ಎಂಚ ಉಂಡು ಪಂಡದು. ಅಂಚನೆ ಉಂದು ಪೂರ ಬ್ಯಾಗ್ಸ್ ಎನ್ನ ಮಸ್ತ್ ಇಯರ್ಸ್ ದ ಕಲೆಕ್ಷನ್ಸ್ ಎಂಕ್ ಮಸ್ತ್ ಇಷ್ಟ ಬ್ಯಾಗ್ಸ್ ಪಂಡ ಬ್ಯಾಗ್ಸ್ ಅಂದತ್ ಪೂರಲ್ಲ ನಮ್ಮ ಗರ್ಲಿ ಥಿಂಗ್ಸ್ ವಾಚ್ ಆವಡ್ ಅತ್ತಂಡ ಆಕ್ಸೆಸರೀಸ್ ಆವಡ್ ಪೂರ ಕಲೆಕ್ಟ್ ಮನ್ಪುನ ಎಂಕ್ ಮಸ್ತ್ ಇಷ್ಟ. ಯಾನ್ ಯೂಸ್ಲ ಮಲ್ಪುವೆ ಅಂಚನೆ ಕೋಚ್ ದೆನ್ನ ಒಂಜಿ ಮಂಡೆಡ್ ಉಂಡು ಡಿಸೈನಿಂಗ್ ಅವು ಮಂತು ಗೆತೋನುಡೆ ದಾಯೆ ಯಾನ್ ರಡ್ಡ್ ಸಲ ರಡ್ಡ್ ರಡ್ಡ್ ಮೂಜಿ ಸಲ ತೂಯೆ ಮೂಲ ತೂಯೆನ್ ಬಟ್ ಅವು ಹೈ ಪ್ರೈಸ್ ಆ ರೇಂಜ್ ಗೆತೊನೊಜಿ ಒಂಜಿ 2 ವರ್ಷ ಕಮ್ಮಿ ಆಪುಂಡು ಅದ ಗೆತೊನ್ಗ ಟ್ರೆಂಡ್ ಓಲ್ಡ್ ಆಂಡಲ ಮಲ್ಲೆಜ್ಜಿ ಬ್ಯಾಗ್ದ ಬಟ್ ಎಂಕ್ ಬ್ಯಾಗ್ ಬೋರ್ಡ್ ಅವು ಅಂಚ ಎಂಕ್ ಫೋಟೋ ತಿಕ್ಕುಂಡ ಯಾನ್ ಪಾಡುವೆ ಪಂಡ ಎನ್ನ ಮೈಂಡ್ ಉಪ್ಪುನ ಡಿಸೈನ್ದ ಅಂಚ ಅಂಚ ನನ್ನ ಉಂದು ಪೂರ ಸೆಟ್ ಮಲ್ತದ ನಿಕ್ಲೆಗ್ ತೋಜವೆ ಎಂಚ ಆತುಂಡು ಪಂಡದು. ಅಯ್ಯೋ ನಾನು ಸೆಟ್ ಮಲ್ಪುನ ಪೂರ ಗೆತ್ತದು ಗೆತ್ತು ಪಾಡ್ರೆ ಸುಲಭ ಉಂಡು ಇತ್ತೆ ನಾನು ಸೆಟ್ ಮಲ್ಪೊಡು ತೂಕ ಮುಲ್ಪ ತಿರ್ತಲ ಕೆಲವು ಉಂಡು ಯಾನ್ ಶೇರ್ ಮಲ್ತುಜಿ ಅವು ವೀಡಿಯೋ ಉದ್ದ ಆಪುಂಡು ಮಸ್ತ್ ಅಂಚ. ದ ಉಂದೊಂಜಿ ವಾಲೆಟ್ ಉಂದುಲ ಮಸ್ತ್ ಯೂಸ್ ಮಲ್ದೆ ಎಮ್ ಕೆದ ಮಸ್ತ್ ಏನ ಪನ್ಪಿನಿ ಇಷ್ಟ ಎಂಕ್ ಇಂದು ಇಂಚ ಉಂಡುಲಾಯ್ ಇತ್ತಿನ ಬತ್ತಿನ ಪೂರ ಪೇಪರ್ಸ್ ಉಂಡು ಅಂಚ. ಇತ್ತಲ ಕೆಲವು ಬ್ಯಾಗ್ಸ್ ಉಂಡು ರೆಗ್ಯುಲರ್ ಬೀಚ್ ಬ್ಯಾಗ್ಸ್ ಪೂರ ಉಂದು ಎಲ್ಲ ಉಂಡು ಮೂಲು ಉಂಡು ಉಂದು ಲಾಸ್ಟ್ ಇಯರ್ ಮಲೇಷ್ಯಾಡ್ದ್ ಗೆತೊಂದಿನ ಅಂಚ ಮೂಲೊಂಜಿ ಬ್ಯಾಗ್ ಉಂಡು ಬ್ಯಾಕ್ ಪ್ಯಾಕ್. ಎನ್ನ ಕ್ಯಾಬಿನೆಟ್ ಆರ್ಗನೈಸ್ ಮಲ್ತುದಾಂಡ್ ಇತ್ತೆ ಇಂಚ ತೋಜೊಂದುಂಡು ಜಾಗ ಆಂಡಲ ಕಮ್ಮಿ ಆಪಿನಿ ಏತ್ ಜಾಗ ಇತ್ತುಂಡಲ ಆಪಿನ ಆತ್ ಪೂರ ಅಡ್ಜಸ್ಟ್ ಮಲ್ತುದಿಯೆ. ಉಂದೊಂಜಿ ಕ್ಯೂಟ್ ಕೀ ಚೈನ್ ಇಂದು ಮಮ್ಮಿನ ಬ್ಯಾಗ್ ಡ್ದು ಕಂಡದಿನ ಶೋಕುಂಡು. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ತಿಕ್ಕುಗ ದುಂಬುದ ವಿಡಿಯೋಡು ಬಾಯ್ ಬಾಯ್.